ಲಮಾಣಿ ಸಮಾಜ ಮಿತ್ತಮಟ್ಟಗ ಪೋವುಡುಂದಾಂಡ ಬರವು ಅಗತ್ಯ ಅಂದ ನಿಟ್ಟೆ ವಿಶ್ವವಿದ್ಯಾನಿಲಯದ ಕುಲಪತಿ ಡಾಕ್ಟರ್ ಶಾಂತಾರಾಮ ಶೆಟ್ಟಿ ಪಂತರ ಬಂಟ್ವಾಳ ಬಂಟೆರ್ನ ಸಂಘದ ವಿದ್ಯಾರ್ಥಿ ಪಣವು ಸಹಾಯ ಕೊರ್ಪುನ ಲೇಸಿಡ್ ಆರ್ಪಾತಿರಿಯರ ಬಂಟ್ವಾಳ ಬಂಟೆರ್ನ ಸಂಘದ ನಿಲೆಟ್ ಐತರ ಬಂಟೆರ್ನ ಭವನುಡು ಕಲ್ಪನ ಜೋಕ್ಲೆಗ್ ಪಣವು ಸಹಾಯ ಒದಗವನ ಕಾರ್ಯಕ್ರಮ ಅಟ್ಟಣೆ ಆದಿತ್ತನ ಗುರ್ಕಾರ್ಮೆ ವಹಿಸಿದ ಸಂಘದ ಗುರ್ಕಾರ್ಯರು ವಿವೇಕ ಶೆಟ್ಟಿ ನಗರಿ ಗುತ್ತು ಎದ್ಕೊಂದು ಪಾತಿರ್ದು ನನ್ನದ ಯೋಜನೆಯಾದ ಬರೋ ಸಂಸ್ಥೆಯನ್ನು ಸ್ಥಾಪನೆ ಮಲ್ಪೆನ್ ಪಂಡಿರ ಬಂಟ್ವಾಳ ಬಂಡ್ ಸಂಘ ಒಂಜಿ ಅನತೆ ಆದ ಬಂಟ್ವಾಳ ತಾಲೂಕುದ ಬಂಗದ ಇಲ್ಲಡು ಒಂಜಿ ದೀಪನ ಪೊತ್ತವನಂಚಿನ ಹಣ ತಯಾರೆ ಪನ್ಪನ ಒಂಜಿ ಎಲ್ಲಿಯ ಪ್ರಯತ್ನ ಈ ಬಂಟರ ಸಂಘ ಬಂಟ್ವಾಳ ತಾಲೂಕುದ ಈ ಬಂಟರ ಭವನ ಸಿಮೆಂಟ್ ಬೊಕ್ಕ ಇಟ್ಟಿಗೆಡು ಕಟ್ಟದನ ಬಿಲ್ಡಿಂಗ್ ಹತ್ತೊಂದು ಬಂಟ್ವಾಳದ ಸಮಾಜ ಬಾಂಧವ್ಯರನ್ನ ಪ್ರೀತಿದ ದ್ಯೋತಕ ಬಿನ್ನೆರ್ನ ಸೇರಿಗೆಡು ಕಾರ್ಯಕ್ರಮ ಉದಿಪನಾಡ್ ಬೇತೆ ಬೇತೆ ಸಮಾಜಲಿನ 1,252 ಜೋಕ್ಲೆಗ್ 42 ಲಕ್ಷ ರೂಪಾಯಿ ಇಡ್ಲ ಹೆಚ್ಚ ಪಣವನ್ನು ಕಲ್ಪರೆ ಸಹಾಯದ ಪಟ್ಟಿಯರ ನಿಟ್ಟೆ ವಿಶ್ವವಿದ್ಯಾನಿಲಯದ ಕುಲಪತಿ ಡಾಕ್ಟರ್ ಶಾಂತಾರಾಮ ಶೆಟ್ಟಿ ಪಾತಿರ್ದ ಸಮಾಜದ ಮೇಲ್ಮೈಗೂ ಬರವು ಅಗತ್ಯ ಬರವು ಕಲ್ಪನೆ ಉಮೇದು ಕೊರಿಯರೆ ಬಂಟ್ವಾಳ ಬಂಟೆರ್ನ ಸಂಘ ಎಡ್ಡೆ ಕೆಲಸ ಮಲ್ತದನೆಂದು ಪಂಡಿರ. Today it is a great day that the bunts of Bantwala are giving as much as 2,000 and odd scholarships to the students. My only plea is, yes, scholarships is a great event. But we have done some studies on our own. It is better to give it as a loan, interest-free loan to these students. It may be a big amount to join a medical college today. If you get a government seat, it's about 80,000 as on today. ಮೈಟ್ ಬರೋ ಸಂಸ್ಥೆದ ಗುರ್ಕಾರ್ಯರು ರಾಜೇಶ್ ಚೌಟ, ಆಲ್ ಕಾರ್ಗೋ ಸಲಹೆಗಾರರು KL ಪ್ರಸಾದ್, ನೀಲ್ ರತನ್ ಶೆಂಡೆ, ಸಂಘದ ಒತ್ತು ಗುರ್ಕಾರ್ಯರು ಕಿರಣ್ ಹೆಗ್ಡೆ ಅನಂತಾಡಿ, ಕೋಶಾಧಿಕಾರಿ ಜಗದೀಶ್ ಶೆಟ್ಟಿ ಈರಾಗುತ್ತು, ನವೀನ್ ಚಂದ್ರ ಶೆಟ್ಟಿ, ಸಂಕಪ್ಪ ಶೆಟ್ಟಿ, ಮಹಿಳಾ ವಿಭಾಗದ ಗುರ್ಕಾರ್ದಿ ಆಶಾ ಪ್ರಸಾದ್ ರೈ, ಚಂದ್ರಹಾಸ್ ಡಿ ಶೆಟ್ಟಿ ಪಾಲ್ದೆ ತೊಂಡಿರ. ಬಾಲಕೃಷ್ಣ ಆಳ್ವ ಕೊಡಾಜೆ ಕಾರ್ಯಕ್ರಮ ಸುಧಾರ್ಥ ಕುರಿಯರ.